ಹೇ ಗಾಡಿ ಮುಂದೆ ಕೊಡು ಇದು ಪ್ರೈವೇಟ್ ಪಾರ್ಕಿಂಗ್ ಜಾಗ ನಿಮ್ಮ ಗಾಡಿ ಇರ್ಲಿಕ್ಕಲ್ಲ ಹೋಗು ಕಾಣು ಬಿಡೋದಿನ ಮತ್ತೆ ಮಾರ್ಲು ನೋಡಿ ವಾಯ್ ಬರ ಅಂಡಲ್ಲ ಆತ್ ಬೆಚ್ಚೋಡ್ ಮಾಡೋದು ಅಂಚತ್ತಿ ಬೀದುವ ಪೇರಿ ಬಕ್ಕ ಏರ ಆಯನ ಪುನಃ ಐನು ದೆರ್ಪೇರ ಪುನಃ ಗಾಡಿ ಕೀ ಪತ್ತೊಂಬುಯಣ್ಣ ಕೀನ ಮಾಡೋ ಕೊರ್ಪೇರ ಇಜ್ಜದ అయితే బిల్డింగ్ ఉంచి ఫైర్ అండ్ మనది నిజంగా భూకంప అండు ಎಲ್ಲ ನಾಲ್ಕು ಮಚ್ಚ ಇಜ್ಜತ್ತೆ ಮರ್ರೆ ಸಾವು ಕೆಲವು ಕೇನ್ನ ಕೊಟ್ಟಬತ್ತಿನ ಅಂಚನೆ ಆಪುಂಡು ಅದು ನಾಲ್ಕು ಮಚ್ಚ ಇಜ್ಜ ಎನ್ನುಲೆ ಈ ಸಂದರ್ಶನ ಮೂಲ ಪೋಂಡ ಪೋಪುಜಿ ಸಂದರ್ಶನ ಪೂರ ಇಮ್ಯಾಜಿನೇಷನ್ ಉಪ್ಪುಂಡು ಈರೇಕ್ ಫಸ್ಟ್ ಟೈಮ್ ಯಾನ್ ಸಂದರ್ಶನ ಹಿಂಗ ಮಲ್ತು ಅಭ್ಯಾಸ ಉಂಡು ಓಕೆ ಆಂಡ್ ಬಣ್ಣದ ಎನ್ನುಲೆ ಆಂಡ್ ಆ ಟೈಮ್ ಕೂಡ ಸೆಕ್ಯೂರಿಟಿ ಇಂಚಿನ ಮಲ್ಪೇರು ಹಲೋ ಏನೇನು ಇಮೇಜಿನ್ ಮಲ್ತೊಂದುಲ್ಲೆ ಮನ್ಪೋಜಿ ಹಾಂ ಯಾನ್ ಆ ಪೊರ್ತುಕು ಲಕ್ಕದ ಬಲಿಪುನಿ ಅಕ್ಕ ಇಂಚಿನ ಏನು ಕೇಳುವೇರೆ ಅವಳ ಬಿಲ್ಡಿಂಗ್ ಒಂದು ಆಪುನಿ ಕರ್ಮ ಯಾನ್ ಪೋಯಂಡ ಆತೆ ಪೋಂಡು ಈ ಬಿಲ್ಡಿಂಗ್ ಜನ ಎತ್ತುಂಡು ಹೌದು వచ్చి ಒಂಜಿ ನಿಮಿಷ ಈರೊಂಜಿ 2 ನಿಮಿಷ ಮುಲ್ಪಕ್ಕುಲ್ಲ ಆ ಗಾಡಿ ಪೋಲ್ ಈಸಲ್ ಬತ್ತಲ್ಲ ನಾನು ವಾಶ್ರೂಮ್ ಹೋದ ಒಡೆ ಬತ್ತೆ ಮಾರ ಏನಾನು ಸೆಕ್ಯೂರಿಟಿ ಮಲ್ತು ಬಿಡು ನಿಜ ಆ ವಾಶ್ರೂಮ್ ನೀರ್ಲೆಜ್ಜಿ ಸಾವು ಅದೇ ಇರೇ ದುಂಬೆ ಕಾಪ ಉಂಡೋಡು ಅದೇ ಸೀಕದಕ್ಲೆ ಆಪಲ ನೇನು ಗಲಿಗಲಿಗೆ ಪಾಡೊಂದು ಪೋ ಅಲ್ಲಿ ಆಪ ಪೋಪೇರು ಬಂಡ್ರ ವಿಕ್ಸ್ ಬೋಡ ಶೀತ ಉಂಡ ಗಾಡಿ ದುಮ್ಮದಿಲ್ಲ ಇರ ಬತ್ತಲ್ಪ ಅದಿ ದುಮ್ಮದಿಲ್ಲ ಹತ್ತದ ಬಾರು ಯಾಕಡೆ ಬಂಡದೆ ಬಿರಗಂತ ಕಾಡ್ತೀವಿ ಅಪ್ಪ ಸೆಕ್ಯೂರಿಟಿ ದಾಖಲೆ ಒಂದು ಗೌರವ ಐತೆ ಸೆಕ್ಯೂರಿಟಿ ಕಲೆ ಗೌರವ ಉಂಡು ಅಂಡ ಎದುರು ಕುಲ್ದಿನ ಕಲೆ ಗೌರವ ಇಜ್ಜ ಇರು ಕುಲ್ಲಿ ಅಲ್ಪ ಅವತ್ತು ಹೆಂಗೆ ಬಕ್ಕ ಗಾಡಿ ಪದ್ರ ನಮ್ಮ ಫ್ಲ್ಯಾಟ್ ದಾಖಲೆ ಬರ್ತಾರೆ ಹೆಂಗೆ ನಾಯ್ದು ಗಂಟೆ ನೆರ್ಪೇರು ಹಾಂ ಗೋಡೆಲ್ಲ ಅಂಚನೆ ಯಾನು ಸೆಕ್ಯೂರಿಟಿ ಬೇಲೆ ಮಲ್ಪೇರು ಶುರು ಮಲ್ತದ್ದು 23 ವರ್ಷ ಅಂಡು 23 ವರ್ಷೋಡು ಎಡ್ಡೆ ಮಾತ ತಿಕ್ಕಟ್ಲ ಪೊರ್ಲುಡು ಬೆಂತೆ ಕೆಲವು ನೆರಡೆಲ್ಲ ತಿಂತೆ ಕೆಲವು ಕುಶಿತ ಪಾತ್ರೆಲ್ಲ ಕೇಂದೆ ಅಂಚಾದು ಬೇಲೆ ಓವುಲಾವಡು ನಿಯತ್ತು ಮುಖ್ಯ ನಿಯತ್ತರ ಕೆಲಸ ಮಲ್ತಂಡ ಹಾಗೆ ರಡ್ಡು ನುಪ್ಪುಗು ಯಾಪಲ ತೊಂದರೆ ಬರನ್ ಅಂಚೆ ಎನ್ನುದೇರು ಬದುಕು ಆ ಕಡೆ ಮುಟ್ಟಲ ಪ್ರತಿಯೊರಿಯನ ಬಾಯಿಡು ಆಯನ ಪುದರ್ ಉರಿವು ಅಂಚಾದು ಎನ್ನ ಲೆಕ್ಕನೆ ಎಂಚನೆ ಎತೋ ಜನ ಸೆಕ್ಯೂರಿಟಿ ನಕ್ಲು ಬೇಲೆ ಮಲ್ತೊಂದುಲ್ಲೇರು ಅಕ್ಲೆ ಮಾತೆರೆಗ್ಲು ಒಂಜಿ ಕೆಬಿ ಪಾತೆರ ನಮ್ಮ ಬೇಲೆ ಮಲ್ಪುನ ಜಾಗಡು ಏರೆಗ್ಲ ಐನಾತ್ ತೊಂದರೆ ಕೊರಂದೆ ಪೊರ್ಲುಡು ಬೆಂದಿರುಂದಾಂಡ ಐತ್ತು ಮಿತ್ತು ಬೇತೆ ಅವಾರ್ಡಿಜ್ ಅದೇ ಕರೆಕ್ಟ್ ಅದ ಕರೆಕ್ಟ್ ವಾಚ್ಮ್ಯಾನ್ ವಿಶೇಷತೆ ದಾದಾಂದು ಬಂಡ ಶ್ರದ್ಧೆ ಬೊಕ್ಕ ಪ್ರಾಮಾಣಿಕತೆ ತಾಳ್ಮೆ ಬೊಕ್ಕ ಏಕಾಗ್ರತೆ ಬದ್ಧತೆ ಒಂದು ಮುಖ್ಯ ಒಂದು ಇತ್ತಂಡ ನಿಕ್ಲಿಗೆ ಓಲ್ಲ ಜಾಗುಂಡು ಬೆನಿಯರೆ ಬೇಲೆ ಉಂಡು ಉಣಿಯರೆ ನುಪ್ಪುಂಡು ಅಂಚದು ಪೊರ್ಲುಡು ಬೆನ್ನೊಂದುಪ್ಪಳಿ ಯಾನ್ಲ ಬೆನ್ಪೆ ನಿಕೆಲ್ಲ ಬೆನ್ಕ ನಮ್ಮ ಊರುಡು ನಮ್ಮ ಸೆಕ್ಯೂರಿಟಿಯ ಬಲ ಹೆಚ್ಚಾವಂದು ಪಡು ಸೆಕ್ಯೂರಿಟಿ ದಾಖಲೆ ಏರು ಮಾತ ಉಳ್ಳಾರು ಅಕ್ಲಿಗೆ ಎಣ್ಣೆ ಲೆಕ್ಕಡು ಸೆಲಿಡು ಹಾಗೆ ಹಿಂದಿ ನೆರೊಂದೇ ಬೋಬುನಿ ಎಂಗ್ಲಿಗೆ ಹಿಂದಿ ಇತ್ತದಾನೆ ಹಿಂದಿ 5ನೇ ಕ್ಲಾಸಲ್ಲಿ ಹಿಂದಿ ಕಲ್ತೀನಿ ಇಂಗ್ಲೀಷ್ ನೇರ್ಪೇರಲ್ಲ ಇಂಗ್ಲೀಷ್ ಬ್ಲಾಡಿ ರಾಸ್ಕಲ್ ಬಂದು ಪೇರು ಇದೇರಿಗೆ ಅರ್ಥ ಆಯ್ತಾ ಅಂಚನೆ ಎಂಕಲ್ ಅಪ್ಪಗೆ ಅರ್ಥ ಆತನು ಯಾ ಮಾತ್ರ ಮಣ್ಪಂದ ಕೊಳ್ತೀನಿ ದೇ ಬಂಡ ಪ್ಲಾಟ್ ತಾಯತ್ತೆ ಏನೇ ತಿಳಿಪುನಿ ಕಾಮಿಡಿಯಾ ಅದು ಎಂಕಲೇಕ್ BPDSP ಅಕ್ಕಲೇಕ್ DYSP ಅತ್ತೆ ಎಂಕಲೇಕ್ ಹತ್ತು ದೀಪುಣ್ಯಟ ಆದ್ಮೇಲೆ ಉಂತುಜಿ ಅನ್ಬೋದಾಪುನು ನಾನೇ ಆಯ್ತು ಹೀನೇಟೆ ಅನ್ ಕಾಪು ಎಂದ ಜಪ ನಮ್ಮ ಪಾಸಿಂಗ್ ಆಪ್ ಹೋ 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 ಹಲೋ ದಳೆ
ఆయన ఇమేజ్ మళ్తుందిలే ఇమేజ్ ఇమేజ్ వాళ్ళే చెప్పండి.